ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಕುಟುಂಬ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆರ್ಲ ಐ ಹೋಪ್ ನಿಕುಲ್ ಮಾತೆರ್ಲ ಖುಷಿ ಟುಲ್ಲಾರೆಂದು ಯಾಲಾತೆ ಮಸ್ತ್ ಖುಷಿ ಟುಲ್ಲೆ. ನನಡ್ದು ಬೊಕ್ಕ ನಿಕ್ಲೆಗ್ ಡೈಲಿ ಬ್ಲಾಗ್ಸ್ ಎನ್ನ ತೂವರೆ ತಿಕ್ಕುಂಡು ಪಂಡ ಡೈಲಿ ರುಟೀನ್ ದಾದಾ ಒಂದ್ ಇಪ್ಪುಂಡು ಪನ್ಪುನ ನಿಕ್ಲೆಗ್ ಎನ್ನ ಬ್ಲಾಗ್ ತೂವರೆ ತಿಕ್ಕುಂಡು. ಸೊ ಅಂಚಾದ್ ಏರ್ ನನಲ ಸಬ್ಸ್ಕ್ರೈಬ್ ಮಂದು ಜರ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪೆ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಲೆ. ಐ ನೋ ಎನ್ನ ವ್ಯೂವರ್ಸ್ ಆಯ್ನಂಚಿನ ಎನ್ನ ಸಬ್ಸ್ಕ್ರೈಬರ್ಸ್ ಮಸ್ತ್ ಜನ ಆಲ್ಮೋಸ್ಟ್ ವಿಮೆನ್ಸ್ ಪಂಡ ಒಂಜಿ 35 ಅಂಚ ಬೊಕ 50-56 ಅಂಚ ಏಜ್ ಕಡತಿನ ಕುಲ್ಲ ಉಲ್ಲರ್ ಎನ್ನ ವ್ಯೂವರ್ಸ್ ಸಬ್ಸ್ಕ್ರೈಬರ್ಸ್. ಸೊ ಅಂಚಾದ್ ಮುಲ್ ಪ್ರಾಬ್ಲಮ್ ದಾದ ಪಂಡ ಅಕ್ಲೆ ಗೊತ್ತುಜಿ ಎಂಚ ಲೈಕ್ ಮನ್ಪುನೆಂಚ ಸಬ್ಸ್ಕ್ರೈಬ್ ಮನ್ಪುನೆಂಚ ಅಂಚ ಪ್ರಾಬ್ಲಮ್ ಅವು ಹೆಂಗ್ ಗೊತ್ತುಂಡು ದಾಯಪಂಡ ಇವನ್ ಎನ್ನ ಅಮ್ಮಗೆ ಕಲ್ಪಾದ್ ಕೊರಂಡಲ ಅರೆಗ್ ಇತ್ತೆಲ ಐತ ಬಗ್ಗೆ ನೆನಪಿಜ್ಜಿ ಎಂಚ ಲೈಕ್ ಕೊರ್ಪುನು ಪನ್ನಗವನ್ ಬೇರೆ ಯಾನ್ ನಿನ್ನ ವಿಡಿಯೋ ತೂಯೆದೆ ಬಟ್ ಐಟ್ ಎಂಚ ಲೈಕ್ ಕೊರ್ಪುನು ಐಟ್ ತೋಜೊಂದಿಜ್ಜಿ ಅಂಚ ಮಾತ ಪ್ರಾಬ್ಲಮ್ಸ್ ಬರೋನುಂಡು. ಸೊ ನಿಕಲ್ ಮಾತ ಎನ್ನ ಏರ್ಲ ಮೋಕೆದ ಏರ್ಲ ಆಂಟಿನ ಕುಲ್ಲ ಅತ್ತನೆ ಏರ್ಲ ನಿಕುಲ್ ತೋಂದುಲ್ಲೆರೆಂಡ ಅಂಡ ನಿಕಲ್ನ ಮೋಕೆ ಎಂಕ್ ನಿಕುಲ್ ಕೊರಿಯರೆಂಡ ಯಾವೋ ನಿಕ್ಲೆಗ್ ಲೈಕ್ ಮನ್ಪರೆ ಗೊತ್ತಿಜಿಂಡಲ ಮಲ್ಲೆಜ್ಜಿ ಅತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪರೆ ಗೊತ್ತಿಜಿಂಡಲ ಮಲ್ಲೆಜ್ಜಿ ಅಟ್ಲೀಸ್ಟ್ ನಿಕುಲ್ ಮೋಕೆ ತೋಜ್ಪಾವರೆ ಆತೆ ಯಾವ್ ಎಂಕ್ ನಿಕುಲ್ ಕೇನರ್ ಬಾಕಿ ದಕ್ಕಲ್ ನಿಕ್ಲಿಗ್ ನಿಕ್ಕೆಂಚ ಗೊತ್ತು ನಿನ್ನ ವಿಡಿಯೋಸ್ ನಿನ್ನ ವ್ಲಾಗ್ಸ್ ಆಲ್ಮೋಸ್ಟ್ ಏಜ್ ಆತಿನ ತೂವೊಂದುಲ್ಲೆರ್ ಪಂದ್ ದಾಯಪಂಡ ನಮಕಿತ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತ್ ಬೊಕ ಎಂಕ್ಲೆಗ್ ಅನಲೈಸ್ ಮನ್ಪೊಲಿ ಪಂಡ ಯೂಟ್ಯೂಬ್ ದ ಏನ ಉಂಡು ಸ್ಟೇಟಸ್ ಅವಿನ ಅನಲೈಸ್ ಮನ್ಪೊಲಿ ಎಂಕ್ಲೆಗ್ ತೂವರೆ ಆಪುಂಡು. ಪಂಡ ನಮ್ಮ ವ್ಯೂವರ್ಸ್ ಏರ್ ಮಾತ ಉಲ್ಲೆರ್ ಅತನ ಏತ್ ಏಜ್ ದಕುಲ್ ಜಾಸ್ತಿ ನಮ್ಮ ವಿಡಿಯೋಸ್ ವಾಚ್ ಮಂತೊಂದುಲ್ಲೆರ್ ಪನ್ಪುರ ಡೀಟೇಲ್ ನಮಕ್ ಐಟ್ ತಿಕ್ಕುಂಡು ಅಂಚಾದ್ ಎನ್ನ ನೆಟ್ ವ್ಲಾಗ್ ಆಲ್ಮೋಸ್ಟ್ ಅಂಚ ವಿಮೆನ್ಸ್ ಅಂಚ ತೋಜುವೆರ್ ದಾಯಪಂಡ ಯಾನ್ ಕುಕಿಂಗ್ ಬ್ಲಾಗ್ಸ್ ವಿಡಿಯೋಸ್ ಪಾಡೋದಿಪ್ಪೆ ಬೊಕ ದುಮ್ಮು ಮಾತ ನಮ್ಮ ಹಳ್ಳಿದ ಒಂದೊಂಜಿ ಕಲ್ಚರ್ದ ಬಗ್ಗೆ ಪಾಡೊಂದು ಮಾತ ಇತ್ತಿನ ಹಿಡ್ದಾತ್ರ ಆಲ್ಮೋಸ್ಟ್ ಎನ್ನ ವಿಡಿಯೋಸ್ ಲೇಡೀಸೇ ತೂವೊಂದುಲ್ಲೆರ್ ಅವ್ಲ ಏತ್ 40 ಅಬೌವ್ ಏಜ್ ದಕಲೆ ತೂವೊಂದುಲ್ಲೆರ್ ಪನ್ಪುನ ಎಂಕ್ ಗೊತ್ತಾತುಂಡು. ಸೊ ಅಂಚಾದ್ ಬಾಕಿ ದಕುಲು ಏರ್ ಮಾತ ಉಲ್ಲಡ್ ತುಲೆ ನಿಕ್ಲೆಗ್ ಲೈಕ್ ಮನ್ಪರೆ ಗೊತ್ತುಂಡು ಸಬ್ಸ್ಕ್ರೈಬ್ ಮನ್ಪರೆ ಗೊತ್ತುಂಡು ಅಟ್ಲೀಸ್ಟ್ ನಿಕುಲು ಮನ್ಪುದು ಸಪೋರ್ಟ್ ಮನ್ಪಲೆ ಅಂತ ಕೇಳುದು ನನ್ನದು ಬೊಕ ನಿಕ್ಲೆ ಡೈಲಿ ರುಟೀನ್ ದ ಬ್ಲಾಗ್ಸ್ ತೂವರೆ ತಿಕ್ಕುಂಡು. ಸೊ ಅಂಚಾದ್ ಮರಿಯೊಚ್ಚಿ ಸಪೋರ್ಟ್ ಮನ್ಪುನ ತಾಯಿನಿ ಒಂತ ಲೇಟ್ ಆತುಂಡು ದಾಯಪಂಡ ಗಂಟೆ ಇತ್ತೆ ನಮ್ಮ 9:30 ಆಂಡ್ ಎಂಕಿನಿ ಚಪಾತಿ ಯಾನ್ ಮಂತುದೆ ಚಪಾತಿಲ ಒಂಜಿ ಬಾಜಿಲ ಮಂತುದೆ ಓಪಂಡ. ಸೊ ಕಡ್ಲೆ ಬೊಕ್ಕ ಅವಂಜಿ ಬರ್ಪುಂಟು ಲೈಕ್ ಏನನ ಪನ್ಪೆರ್ ಇಂಕ್ ಪುದರ್ ಆತೈತ ಬಗ್ಗೆ ಗೊತ್ತುಜ್ಜಿ ಅಡಿಗೆ ಮಾತ್ರ ಮನ್ಪೊನಮ್ಮ ಅವಂಜಿ ಬೀನ್ಸ್ ತಲ್ಕ ಚಟ್ಟೆ ಟೈಪ್ ಬರ್ಪುನಿ ಅನಿಕ್ಲೆ ತುಪ್ಪ ಓಕೆ ಅವು ಏನೇ ಗೊತ್ತುಂಡೆ ಅವು ಬೀನ್ಸ್ ಮತ್ತೆ ನಾನು ಜಸ್ಟ್ ಗೂಗಲ್ಡ್ ಸರ್ಚ್ ಮಾಡ್ತೀನಿ ಚವಳಿಕಾಯಿ ಗೋರೆಕಾಯಿ ಪನ್ಪೆರ್ಗೆ ಪಂಡ ಅವು ಬೀನ್ಸ್ ಟೈಪೇ ಆಂಡ ಬೀನ್ಸ್ ಲಕ್ಕನೆ ಇಪ್ಪುಡು ನಿಕ್ಲೆಗ್ ತುಪ್ಪಾವೆ. ಸೊ ಫ್ರಿಡ್ಜ್ ಒಂತ ದೆತ್ತಿತ್ತೆ ನಾನು ನೆಕ್ಸ್ಟ್ ಮನ್ಪೆರೆಗಂದು ಅಲೆ ಉಂಡು ನೆಕ್ ಚವಳಿಕಾಯಿ ಪನ್ಪೆರ್ಗೆ ಕನ್ನಡ ಓಕೆನಾ. ಈ ಉತ್ತರ ಕನ್ನಡದಕ್ಕೂ ಬೊಕ್ಕ ಈ ಅವೇ ಮುಲ್ಪ ಹೈದ್ರಾಬಾದ್ ಜಾಸ್ತಿ ಯೂಸ್ ಮನ್ಪೇರು. ಸೊ ಇನಿ ಎಂಕ್ ಮಧ್ಯಾಹ್ನಗ್ಲ ಉಂದುವೇ ಉಂಡು ಮಧ್ಯಾಹ್ನಗ್ಲವ್ವೆ ಅಂಚನೆ ಇತ್ತೆ ಚಪಾತಿಗ್ಲ ಅವ್ವೆ ಅವೇನೆ ತಿನ್ಪುಂಡು ಪಂಡ ಕಜೋ ಮತ ದಕ್ಕರೆ ವೇಸ್ಟೇಜ್ ನಮ ದಕ್ಕದೆ ಆಕಲ್ ಏಪಲ ಇಂಚ 2 ದಿನಕ್ಕೆ ವರ ಅಂಚ ಬರೋಂದಿತ್ತೇರು ಒಂದು ಮುರನೇ ಫ್ರೈಡೇ ಬೈದಿನಕಲ್ ಬೊಕ್ಕ ಬೈದಿನಿ ಹೆಚ್ಚಿ ಪಂಡ ನಿಜವಾದ ಸಾರಿ ಸ್ಯಾಟರ್ಡೆ ಬೈದಿನಕುಲು ಬೊಕ್ಕ ಬೈದಿನಿ ಹೆಚ್ಚಿ ನಿಜವಾದ ಅಕ್ಲೆ ಏತ್ ಪಂಡ ಇತ್ತ ಸ್ಯಾಟರ್ಡೆ ಬತ್ತೆರಡ ನೆಕ್ಸ್ಟ್ ಒಕ್ಕುಲು ಬರ್ಪಿನಿ ಮಂಡೇಗ್ ಅಂಚ ಅಂಚ ಕಾಡ್ ಬೈದಿನಿ ಇಜ್ಜಿ ಅಂಚ ಇನಿ ಎಂಕ್ ಅಕ್ಲೆಗೋಸ್ಕರ ಸಾದಿ ಕಾತುದು ನಿಂಬೆಟ್ಟು ಎಂಕ್ ತಿಂಡಿ ತಿನ್ನರೆಲ್ಲ ಲೇಟ್ ಆಗಿ ಅಂಚಾದ್ ಏರ್ ಮಾತ ಏನು ಕುಕಿಂಗ್ ವಿಡಿಯೋ ತೂತುಜರ್ ಕೆಲವೊಂಜಿ ಪಾಡ್ದೆ ತೂಲೆ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ನಮ್ಮ ದಾಯಿಗ ಇಟ್ಟಿತ್ತೆ ಯಾನ್ ಕುಕಿಂಗ್ ವಿಡಿಯೋ ಮಂತದೆ ನಿಕುಲ್ ಕೇನರ್ ದಾಯಿ ಕನ್ನಡ ರೆಸಿಪಿ ಪಾಡ್ದಾರೆ ದಾದ ಪಂಡ ಇತ್ತೆ ರೆಸಿಪಿ ಆಲ್ಮೋಸ್ಟ್ ಮಾತೆರ್ಲ ತೂಪಿರತ್ತೆ. ಸೊ ಅಂಚಾದ ಉಪ್ಪುನಾಗ ಎನ್ನ ವ್ಯೂವರ್ಸ್ ಎಲ್ಲ ಕನ್ನಡದಕ್ಕುಲ್ಲ ಉಳ್ಳೆ ಸೊ ಅಕ್ಲಿಗ ಅಟ್ಲೀಸ್ಟ್ ಅಕ್ಲೆಗ್ ರೀಚ್ ಆವಡ್ ಅಕ್ಲ ತೂವಡ್ ಪನ್ಪುನ ಕಾರಣ ಆಯ್ತಾ ತುಳುತಕ್ಲೆ ಆಲ್ಮೋಸ್ಟ್ ಕನ್ನಡ ಗೊತ್ತಿಪ್ಪುನೇನೆ ಅಂಚ ಕನ್ನಡದಕ್ಕೆಲ್ಲ ಚೂರು ತೂವಡ್ ಅಕ್ಲೆಗ್ಲ ಗೊತ್ತಿಪ್ಪಡ್ ಪನ್ಪುನ ಪಂಡ ರೆಸಿಪಿ ಆಲ್ಮೋಸ್ಟ್ ಮಾತೆರ್ಲ ಸರ್ಚ್ ಮನ್ಪಿರತ್ತೆ ಅಂಚಾದ ಯಾನ್ ಕನ್ನಡ ಮಂತಿ ಓಕೆನಾ.
ಅಂಚ ಪಂದ್ ನಮ್ಮ ಕನ್ನಡ ಬ್ಲಾಗ್ ಇಪ್ಪುಡು ಪನ್ಪರ್ ಉಪ್ಪುಡು ಮಿಡ್ಲ್ ಕನ್ನಡಲ ಬರ್ಪುಂಡು ನಮ್ಮ ತುಳುಲ ಬರ್ಪುಂಡು ಮಾತ ಮಿಕ್ಸ್ ಆವೊಂದು ಬ್ಲಾಗ್ ಇಪ್ಪುಂಡು ಓಕೆನಾ. ಸೊ ಇತ್ತೊಡ್ತು ದಾದ ಗೊತ್ತು ನಿಂಗೆ ಡೈಲಿ ಬ್ಲಾಗ್ ಮನ್ಪರ ಆವೊಂದುಂಡು ದಾಯಪಂಡ ನಮ್ಮ ರೂಮ್ ಪಂಡ ಇತ್ತೆ ನಿಕ್ಲಿಗೆ ಗೊತ್ತು ಯಾನ್ ಹೈದ್ರಾಬಾದಿಗೆ ಬೈದೆ. ಸೊ ಮುಲ್ಪ ಬತ್ತದ ಒಂಚೂರು ಸೆಟ್ ಆವಡತೆ ಪಂಡ ಸೆಟ್ ಆವಡು ಪಂಡ ಮೇನ್ ದಾದ ಪಂಡ ಇಂಕ್ಲಿಗಿತ್ತೆ ಹೊಸ ರೂಮ್ಗ್ ಪೂರ ಸೆಟ್ ಮನ್ಪೊಡು. ಸೊ ಅವು ಮಾತ ಆದಾನಾಗ ಈತ್ ಸಮಯ ಹಿಡಿತೆ ಇಂಕುಲು ಇಡೇಗ್ ಬತ್ತದ 13ಗ್ ಮುರಾನಿ 13ಗ್ 1 ಮಂತ್ ಕಂಪ್ಲೀಟ್ ಆತಂಡ್. ಸೊ ಆಲ್ಮೋಸ್ಟ್ ಇತ್ತೆ ಇಂಕ್ ಪೂರ ಏನಂತೆ ಮುಲ್ಪ ಸೆಟ್ ಆಯೆ ಓಕೆನಾ. ಅಂಚದಿತ್ತೆ ಅನ್ ಸ್ಟಾರ್ಟ್ ಮಂತೊಂದುಲ್ಲ ಡೈಲಿ ಬ್ಲಾಗ್ ಇಂಚನೆ ಸಪೋರ್ಟ್ ಮಂತೊಂದು ಇತ್ತಂಡ ನಾನು ದಿನೋಲ ಹೊಸ ಹೊಸತ್ ದಾದಾಂಡಲ ಕಂಟೆಂಟ್ ಪಾಡೊಂದು ನಿಕ್ಲೆಗ್ ಎಂಟರ್ಟೈನ್ಮೆಂಟ್ ಮಂತೊಂದು ಇಪ್ಪೆ. ಇತ್ತ ನಮ್ಮ ಇಲ್ಲಿ ಫುಲ್ಲು ಉಂದಾತಿಜ್ ದಾದ ಸೆಟ್ ಆತಿಜ್. ನಾನು ಒಂದೊಂತೆ ಒಂಚೂರು ಒಂಜಿ ಏತ್ ಪನೊಲಿ ಒಂಜಿ 10% ಒಂತೆ ಬಾಕಿ ಉಂಡು ಇಲ್ಲಿ ಸೆಟ್ ಆವಲ್ ಆಲ್ಮೋಸ್ಟ್ ನಮ್ಮ ಸೆಟ್ ಆತಂಡ್. ಒಂಜಿ ವಿಡಿಯೋ ಎಡಿಟ್ ಮನ್ಪರೆಗುಂಡು ಪಂಡ ಯಾನ್ ಕುಕಿಂಗ್ ವಿಡಿಯೋ ಮಂತದೆ ಒಂಜಿ ಅವಲ ಚಿಕನ್ದನೆ ರೆಸಿಪಿ. ಸೊ ಅವೇನ್ ಯಾನಿತ್ತ ಎಡಿಟ್ ಮನ್ಪರೆಗುಂಡು. ಸೊ ಅವೇನ್ ಎಡಿಟ್ ಮಂತದ್ ಅಪ್ಲೋಡ್ ಮನ್ಪೊಡಿನಿ. ಇತ್ತದಾದ ಯಾನ್ ಬ್ಲಾಗ್ ಮಂತೊಂದುಲ್ಲ ಅವು ನಿಕ್ಲೆಗ್ ಎಲ್ಲ ತೋರೆ ತಿಕ್ಕೊಂಡು ನೆಕ್ಸ್ಟ್ ಡೇ ಬರ್ಪಿನಿ. ಸಂಚಾದ್ ಕುಕಿಂಗ್ ವಿಡಿಯೋ ಒಂಚೂರು ಇತ್ತ ಎಡಿಟ್ ಮನ್ಪರೆ ಬಾಕಿ ಉಂಡು ಅವೇನ್ ಮಂತದ್ ನೆಕ್ಸ್ಟ್ ಕಂಟಿನ್ಯೂ ಮಂತೊಂದು ಬರ್ಪೇನೆ. ಓಕೆ ಇತ್ತ ಏನ ಪಂಡ ಯಾನ್ ಚೂರು ಫ್ರೆಶ್ ಅಪ್ ಆಯೆ ಅದು ಇತ್ತ ಒಂಜಿ ಕಡೆಗ್ ಪಾಯರುಂಡಿಂಕ್ ದಾದ ಪಂಡ ಏನ ಕೆಲವೊಂಜಿ ಡ್ರೆಸ್ ಯಾನ್ ಊರುಡ್ದು ಪತೊಂಬೈದೆತೆ ಓ ಪತೊಂಬೈದೆನಾ ಅವು ಪೂರಾ ಡ್ರೆಸ್ ಲ ಎಂಕ್ ಫಿಟ್ಟಿಂಗ್ ಕರೆಕ್ಟ್ ಆಪುಜಿ ಪಂಡ ಸೈಜ್ ಅಂತೆ ಮಲ್ಲನೆ ಅವು ಎಂಕ್ ತಿಕ್ಕದಿನ ಗಿಫ್ಟ್ ತಿಕ್ಕದಿನ ಅಂಚಿನ ಡ್ರೆಸ್ ಮಾತ. ಸೊ ಅಂಚದ ಅವೇನಿತ್ತ ಎಂಕ್ ಸ್ಟಿಚ್ ಮನ್ಪಾವಡು ಇಜ್ಜಿಂಡ ಯಾನ್ ಪಾಡರೆ ಒಲೆಯೆಲ್ಲ ಪಾರೆ ದೂರ ಪಾರೆ ಈ ಹೊಸತ್ತು ಕನದಿನಿ ಅನ್ ಪಂಡ ಟೆಂಪಲ್ಗ ಅಂಚ ಮಾತ ಪಾರೆ ಎತ್ತಂಡ ಪಿದೈ ಓಡೆಲ್ಲ ಪಾರೆ ಎತ್ತನ ಅಂಚ ಪಂದ್ ಕನದಿನಿ ಅಂಡ ಕನದಿನ ದಾದ ಅಜ್ಜನ್ ಅವು ಸ್ಟಿಚ್ ಮಲ್ಲನೆ ಆತಂಡ್. ಸೊ ಐಕೋಸ್ಕರ ಅವೇನಿತ್ತ ಎಂಕ್ ಸ್ಟಿಚ್ ಮನ್ಪಾವಡು ಫಿಟ್ ಮನ್ಪಾವಡು ಐಕೋಸ್ಕರ ಯಾನಿತ್ತ ಪಿದೈ ಪೋಂದುಲ್ಲೆ. ಬೊಕೊಂಜಿ ವಿಷಯ ದಾದ ಗೊತ್ತುನಿ ಫಸ್ಟ್ ಟೈಮ್ ಯಾನ್ ಪಿದೈ ಪೋಪಿನಿ ಪಂಡ ಪಿದೈ ಪೋತೆ ಅರ್ನ ಪಂಡ ಹಸ್ಬೆಂಡ್ ಒಟ್ಟಿಗೆ ಯಾನ್ ಪೋತೆ ಅಣ್ಣ ಫಸ್ಟ್ ಟೈಮ್ ಒರ್ತಿ ಪೋಂದುಲ್ಲೆ ಅವಲ ನಮ್ಮ ಹೈದ್ರಾಬಾದ್ ಗೊತ್ತುಚ್ಚಿ ಏರಿಯಾ ಮಾತ ತೂತೆ ಅರ್ನೊಟ್ಟಿಗೆ ಪೋನಾಗ ಇಂಚ ಪೋಂದಿತ್ನಾಗ ಇಂಕಲ್ನ ರೂಮ್ಗೆ ಬರ್ಪುನಂಚಿನ ಏರಿಯಾ ಎಂಕ್ ಒಂಚೂರು ಗೊತ್ತುಂಡು. ಸೊ ಅಲ್ಪನೆ ರೋಡ್ ಸೈಡ್ ತೂಪ ಯಾನ್ ಆ ಪ್ಲೇಸ್ಗೆ ಪೋದು ರೀಚ್ ಆಪೆನ ಇಜ್ಜ ಅತ್ತಂಡ ಅಲ್ಪನೆ ಮಿಸ್ ಆಪೆನ ಪನ್ಪುನ ಈ ವಿಡಿಯೋ ನಿಕ್ಲೆ ಗೊತ್ತಾಪುನು ಪೋಯಿ ಎನ್ನೊಟ್ಟಿಗೆ ನಿಕುಲ ಉಲ್ಲರ ತಂಚೆ ಒಂಚೂರು ಧೈರ್ಯ ಉಂಡು ದಾಯಪಂಡ ಇತ್ತೆ ಯಾನ್ ವಿಡಿಯೋ ಬಂದು ಮೋಯಂಡ ಒಂಜಿ ವೇಳೆ ಇಂಕ್ ಮಿಸ್ ಆಂಡ ಯಾನ್ ಈ ವಿಡಿಯೋ ತೂಂದು ಬರೋಲಿ ಅತೆ ಕರೆಕ್ಟ್ ಅದ ಅಂಚ ಐಕಿತ್ತೆ ಪೋಂದುಲ್ಲೆ ಪಂಡ ಮುರನಿವರ ಪೋಡು ಒಂದು ಒಂಜಿ ಕಾರಣ ಇತ್ತಂಡು ಪಂಡ ನ ಬರ್ಡೇ ಪುನಗ ದಾಲ ಕೇಕ್ ಕನಕ ಪಂದ್ ಪಿದೈ ಪೋಪುದು ಕನಕ ಸರ್ಪ್ರೈಸ್ ಕೊಡ್ಕಾಪಂದ್ ಅಂಡ ನಿಜ ಪನ್ಪೆ ಎಂಕ್ ಪಿದೈ ಪೋಡ ಎಂಚು ಪೋಪಿನಿ ಯಾನ್ ಪೋದವ್ಲು ಮಿಸ್ ಆಯ್ನ ಪನ್ಪುರ ಒಂಜಿ ಪೋಡಿಗೆ ಅಂಡು ಅಂಚದ ಯಾನ್ ಪೋಯ್ಜಿ ಯಾನ್ ಸ್ವಿಗ್ಗಿಡೆ ಆರ್ಡ್ರ್ ಮಂತದ್ದು ಕೇಕ್ ಕನ್ಪಾಯಿನಿ ಗೊತ್ತುಂಡು. ಇತ್ತೆ ಎಂಕಿತ್ತೆ ಇತ್ತೆ ಎಂಕ್ ಒಂಚೂರು ಕಾನ್ಫಿಡೆಂಟ್ ಉಂಡು ದಾದ ಪಂಡ ಎಂಕ್ ಒಂಚೂರು ಏರಿಯಾ ಗೊತ್ತುಂಡು ದಾಯಪಂಡ ಒಂಜಿ ತಿಂಗಳು ಆಂಡತೆ ಇಡೇ ಬರ್ತದ ಖಂಡಿತ ಒಂಚೂರು ಆಂಡಲ ಎಂಕ್ ಇತ್ತೆ ಒಂಚೂರು ಅಲ್ಪ ಈ ಒಯ್ಟೆ ಪೋಂಡ ಒಯ್ಟೆ ಬರೋಲಿ ಪನ್ಪುಲಕ ಒಂಚೂರು ಗೊತ್ತುಂಡು ಅಂಚದಲ್ಲ ಗೊತ್ತು ಚಿಂದಿಚ್ಚಿ ತುಕ ಬಲೆ ನಿಕುಲ್ಲ ತುಪಾವೆ ಹೈದ್ರಾಬಾದ ಏರಿಯಾ ಎಂಚ ಉಂಡು ಒಂದು ಬಲೆ ಪೋಯ್ ನಮ್ಮ ಪಿದೈದ ಏರಿಯಾ ಎಂಚ ಉಂಡು ತುಲಿ ಒಂದುಲ್ಲೆ.
ಫೈನಲಿ ಎಂಕು ಟೈಲರಿಂಗ್ ಶಾಪ್ ತಿಕ್ಕೊಂಡು ಪೋಯೆ ಅಲ್ಪ ಕೊರ್ದು ಬತ್ತೆ ಅಕಲ್ಡೆ ಹಿಂದಿಡೆ ಪಾತೆರ್ದು ಮ್ಯಾನೇಜ್ ಮಂತೆ ಮುಲ್ಪ ನಮಕ್ ತೆಲುಗು ಬತ್ತಿಜಿಂಡಲ ಹಿಂದಿ ಒಂಜಿ ಗೊತ್ತಿತ್ತಂಡ ಬದುಕೊಲಿ ಈ ದೊಂಬುಗು ಓಲಾಂಡಲ ಜ್ಯೂಸ್ ಬರ್ಕಾಂದೇನು ಅಂತೆ ಮುಲ್ಪ ಒಂಜು ಅಪೋಲದ ಒಂದುಂಡತೆ ಐಕ್ಯಾನ ಅಲ್ಪ ಪೋಯಿಂದೇನೆ ಅಲ್ಪ ಪಂಡ ಅಲ್ಪ ಉಪ್ಪುಂಡು ಜ್ಯೂಸುದ ಅವರ ಪೋದಿತ್ತ ಬಟ್ ನಾನು ಪೋಯೆ ತುಪ್ಪೆ ಒಂದು ಬೇಯ್ತೀನಿ ಅಂಚದು ರಿಟರ್ನ್ ಬತ್ತೆ ಅಲ್ಪ ಇಪ್ಪುನ ವರ್ಕರ್ಸ್ ಏನಂತ ತೂದೆ ಶಾಕ್ ಮೋಲ್ ಬತ್ತಿನಲ್ದ ಐಪಿರ ಬೋಂದುಲ್ಲ ಅಮ್ಮದೇವರೆ ಮೂಲಾಂಡಲ ಉಂಡತ ಜ್ಯೂಸ್ ಬರ್ಕ ಮೂಲ ಆನಿವರ ಬತ್ತಿತ್ತೆ ಇಂಕುಲು ಬರ್ನಾಗ ಮುಲ್ಪ ಪಾವ್ ಭಾಜಿ ತಿನ್ನಿತ್ತ ಕೇನ್ ತುಪ್ಪೆ ಉಂಡ ಅಂತ ಜ್ಯೂಸ್ ಉಂಡ ಅಂದು ಕೇನ್ನಾಗ ಅಲ್ಪ ಪಂಡೇರು ಅಲ್ಪ ಮೆನು ಉಂಡು ತೂಲೆಂದು ಓಬೋಡುಂದು ಅಪ್ಪಗೆ ಆ್ಯನ್ ಚಾಕ್ಲೇಟ್ ಮಿಲ್ಕ್ ಶೇಕ್ ವಿತ್ ಐಸ್ ಕ್ರೀಮ್ ದೆತೊಂಡೆ ನಾನು ಇಲ್ಲಡೆ ಪೋಯಿ ಇಂದೆನ್ನಗ ಆ ಮೀಟಿಂಗ್ ಕುಕ್ಕು ತೋಜೊಂದುಂಡು ಸೊ ದೆತೋನುಗ ಪಂದು ಪೋಯೆ ಅಲ್ಪ ತುಲೆ ಎತ್ಲ ಆಯ್ಕೊಂಡು ಭಯಂಕರ ದೊಂಬು ಫೈನಲಿ ಪಿದೈ ಪೋದು ಬತ್ತೆ ಸೇಫ್ ಅದು ಪೋದು ಬೈದೆ ನಿಕ್ಲೆ ಗೊತ್ತಿಪ್ಪು ಯಾನ್ ದಾದ ಮಾತ ಪೋದು ದಾದ ಮಾತ ಪರ್ಚೇಸ್ ಒಂದು ಮತ್ತೆ ಅಂದು ದಾದ ಸಮಯಕ್ಕೆ ಪಿದೈ ಬಾರೆ ಬಲ್ಲಿ ನೆಕ್ಕೆ ಬಂದ್ಪುಂಡೆ ಮಲ್ಲಿಗೆ ನಮ್ಮ ಪೊಂಜೋಕುಲ ಎಸ್ಪೆಷಲಿ ವಿದೈ ಬೋಯಂಡ ಖರ್ಚಿ ಮನ್ಪದ ಉಡ್ಪುಜ ಸೊ ಏನ ತುಂಬು ಬಣ್ಣ ಮುಲ್ತ ಇತ್ತ ಗಂಟೆ ತಾತಿನ ಬಣ್ಣ ಒಂಜಿ 4 ಗಂಟೆ ಹತ್ತು ನಿತ್ತೆ ಆಂಡಲ ಇತ್ತದ ದುಮ್ಮು ಇಂಚು ಮುಲ್ಪ ಇಂಚು ಶೆಕೆ ಬಣ್ಣ ಅಪ್ಪ ದೇವ ಹೆಂಗೆ ಗೊತ್ತು ಊರುಡು ಎಂಚ ಉಂಡು ಒಂದು ವೆದರ್ ಬಟ್ ಯಾನು ಇಲ್ಲಡೆ ಫೋನ್ ಮಂತ್ಗೆ ಏನಾಗ ಪನ್ಪೇರುದಾದ ಪಂಡ ಬಡ್ಸ ಉಂಡು ತೆಡಿಲುಂಡು ಮುಲ್ಪ ಬಡ್ಸಲ ಇಜ್ಜಿ ತೆಡಿಲ್ಲ ಇಜ್ಜಿ ಅಪರೂಪಗ ಒಂಜಿ ಬೈಯಡು ತೆಡಿಲು ಬಡ್ಸ ಅಂಚ ಬರ್ಪುಂಡು ಇತ್ತ ಯಾನ್ ಬತಿ ಬೊಕ್ಕ ಮುಲ್ಪ ಬಡ್ಸ ಒಂಜಿ 2-3 ಸಲ ತುಯ ಆತೆ ಸೊ ಬಡ್ಸ ಬತ್ತನ್ನಲ ಈನೆ ಗೊತ್ತುಂಡೆ ಇತ್ತ ರಾತ್ರಿ ಬೈಯಡು ಬತ್ತನ್ನಲ ಕಾಂಡೆ ಅವೇ ವೆದರ್ ಮಧ್ಯಾಹ್ನ ಬಯ್ಯ ಇತ್ತೆ ಪೋದು ಬೈದೀನಿ ಹೆಂಗೆ ಶೆಕೆಟ್ ಇತ್ತೆ ಯಾನೇನೆ ಪಂಡ ಬಯ್ಯ ಅಂಡತ ನಾನು ಆತ ದೊಂಬು ಕಾಯುಜಿ ಬಂದೆ ದೊಂಬು ಬಂಡ ಭಯಂಕರ ದೊಂಬು ಒಂಜಿ 2 ಗಂಟೆದ ದೊಂಬು ಉಪ್ಪುಣತೆ ಅಂಚ ಯಾನ್ ತಪ್ಪಂತೆ ಅಂಬ್ರೆಲ್ಲ ಪತೊಂದು ಪೋತೊಡು ನಲ್ಲೇಜಿ ನಮ್ಮ ಬತ್ತೆತ ಫೈನಲಿ ಇಲ್ಲಡೆಗೆ ಒಂದು ಓಲಾಡು ಈ ದೊಂಬುಗಂತೂ ಯಾಕೆ ಕೊಡೆ ತುಂಬ ಹೊಡಿತಂಡು ಯಾನ್ ದಾದೆ ತೊಂಡೆ ನನಗೆ ತೂಯ ಇರತ್ತೆ ಕುಕ್ಕುದೆ ತೊಂಡೆ ಸೊ ಇದೆ ಈತು ಎತ್ತಿತ್ತೆ ಏತು ನಿಂತೀನಿ 4 ಎಪ್ಪುಡು ಒಂದು ರಡ್ಡರೆ KG ಇತ್ತು ನೆಟ್ಟು ಕುಕ್ಕು ಎರೆಗೆ ಇಷ್ಟ ಇಜ್ಜಿಂದು ಕಮೆಂಟ್ ಇಡು ಬನ್ನಿ ಕುಕ್ಕಂತೂ ಮಾತೆರೆಗ್ಲೇ ಇಷ್ಟ ಅಪ್ಪನಿಗೆ ಹೆಂಕ್ಲಾತೆ ಮಸ್ತ್ ಇಷ್ಟ ಆಯ್ತು ನೀನು ಫುಲ್ಲು ಕಾಲು ಬಂದ್ಪಡು ಪಂಡ ಒಂಜಿ ಕುಕ್ಕು ಹೆಂಗಿತ್ತ ತಿನ್ನೋಡಿ ಟೇಸ್ಟ್ ಎಂಚುಂಡು ಪನ್ಪೆರೆಗ್ಲಿ ಕಟ್ಟು ಬಂತದ ಅಣ್ಣ ತಿನ್ಕ ಬಲೆ ಹೆಂಗೆ ಈತು ಒಂಜಿ ಕುಕ್ಕು ಈತು ಮಲ್ಲ ಕುಕ್ಕು ಇಲ್ಲಡಿತದು ಎಂಡ ಪೂರೆರ ಕೊರ್ದಾನಾಗ ಇಟ್ಟು ಒಂಜಿ ಕೊರಂಟ್ಲ ಒಂಜಿ ಎಡ್ಲಿಯ ತುಂಡುಲ ದಿಕ್ಕುದು ಆತೆ ತುಲೆ ಏತ ಲಾಭ ಇಡೀ ಕುಕ್ಕೆ ಹೆಂಗೆ ಒಂಚ ಟೇಸ್ಟ್ ತುಕ ಅದು ಕಾಸ್ಕೊರ್ನೆಕ್ಲ ಬರ್ತುಂದೆ ಮನೋಲಿ 2.5 kg 250 ಬಂಡೆ ಯಾನು 240 ಕೊರ್ದು ಬತ್ತೆ ವಿಷಯದ ಬಣ್ಣೆ ಯಾನು ಫಸ್ಟ್ ಕುಕ್ಕಿಗೆ ಗಾಯಡ ಯಾನು ವೀಡಿಯೋ ಮನ್ಪುನೇಟೆ ಬಿಸಿ ಇತ್ತೆ ಅಂಚದು ಯಾನು ಕುಕ್ಕ ಇಂಚ ಪಾಡಿ ತೊಟ್ಟೆಡು ಪನ್ಪುನ ಸರಿ ಕಟ್ಟಿ ತೂತುಜಿ ಪಂಡ ಲಾಯಕದ ಪಾಡ್ದೇನ ಇಚ್ಚೆ ನಾನು ತೂತುಜಿ ಆಂಡ ಲಾಸ್ಟಿಗೆ ಹಿಂಕಾಯಿ ತೊಟ್ಟೆ ಕೊರಿಯತೆ ಪೇಮಂತಾಯಿ ಬೊಕ್ಕ ಎಡ್ ತುಪ್ಪೆ ಒಂಜಿ ಕುಕ್ಕುದ ಫುಲ್ ಒಂಜಿ ರೌಂಡ್ ಒಂದು ಕಪ್ ಆತನು ಅದಕ್ಕೋಸ್ಕರ ಆಯ್ಡ ಅರೇಂಜದು 230 ಪಂಡೆ ಓಕೆ ಎಂದು ಪಂಡೆ 250 ಇತ್ತಿನ ಅಂಡ್ ಅವು ಕಲೆ ಉಂಡತ ಅದಕ್ಕೋಸ್ಕರ ಏನು ಪಂಡೆ ಒಂದು ಬೊರ್ಚಿ ಹಿಂಗೆ ನಾಯಿ ಅಚ್ಚಾಯೆ ಪಂಡೆ ಹಿಂಗೆ ಬೊರ್ಚು ಪಂಡೆ ಹಿಂಗೆ ಬೇತೆ ಕೊರ್ಲೆ ಅಂತ ಪಂಡೆ ಅಂಚಾಯ ಬೇತೆ ಕೊರ್ನಾಗ ಐಡ್ ಒಂಚೂರು ಗ್ರಾಮ್ ಚೂರು ಅಂತ ಜಾಸ್ತಿ ಇತ್ತನ ಅದಕ್ಕೆ 240 ಕೊರ್ಲಿ ಅಂತ ಪಂಡೆ ಮಕ್ಕ ಮಲ್ಲೇಜ್ ಬಂದು ಹಂಗೆ ಕೊರಿಯ ಐಕ್ ನಿಕ್ಲೆಗೆ ಪನ್ಪು ನೀನ ಮಂಡ ನಮ್ಮ ಏತೆ ಅಮಸರೆಪ್ಪಡೆ ಏತೆ ಈನಲ ಬೇಲೆಪ್ಪಡೆ
ನಮ್ಮ ಓಲ ವಸ್ತು ದೇತೊಂಡಾಗುಂಡತೆ ಸುರುಕ್ಕೆ ನಮ್ಮ ತೂ ಓಡವೇನು ಕರೆಕ್ಟ್ ಉಂಡ ಇಚ್ಛಂದು ಇಜಿನ ಬೊಕ್ಕ ದೆತ್ತದಾಯ ಬೊಕ್ಕ ನಮ್ಮ ಐತ ಬಗ್ಗೆ ಯೋಚನೆ ಮಂತದ್ದು ವೇಸ್ಟ್ ಬೈಯಾಗ ಎಂಕ್ ನುಪ್ಪ ಓಡು ನನ್ನ ಕಚೀಪ ಓಡು ಕೆಲವು ಬಗೆ ಉಂಡು ಫ್ರಿಡ್ಜ್ ಬಟ್ ಮನ್ಪರೆ ಯೋಚನೆ ಅನ್ಪುನು ಬೈಯಡ್ ದಾದ ಮನ್ಪುನು ಇಂದುವೆ ರಾಗ ಎನ್ನ ಅಮ್ಮ ಮಂತು ಒಂದಿತ್ತೇರಿ ಇತ್ತೆ ಎಂಕ ಫೀಲ್ ಆವೊಂದು ಸತ್ಯ ಹೆಕ್ಕಿತ್ತೆ ದಾದ ಮನ್ಪುನಿ ಹಾ ಯಾನ್ ಇನ್ನೊಂದುಲ್ಲೆ ಬಟೋಟೆ ಇಡುದಾದ ಅಂದಲ್ಲ ಮನ್ಪುಗ ಅಂದ್ ಸೊ ಮನ್ಪುಗ ಐದು ದುಂಬು ಯಾನು ಏನ ಅನ್ಪಬೇಡ ನುಪ್ಪುಗು ಅರಿವಾಡ್ವೆ ಅವೇ ವೆಸ್ಟ್ ಯಾಕಂದ್ರೆ ಅವು ಬೇಯೋಂಗಿಪ್ಪನಾಗ ನೀವೈತೆ ತರಕಾರಿ ಹಣ್ಣೆಲ್ಲ ಮೂರ್ದು ಹಾಪಣತೆ ಎಂಚ ಐಡಿಯಾ ಅದ್ರ ಹೆಂಗಿತ್ತ ಮುಲ್ಪ ಇಂಡಕ್ಷನ್ ಇಪ್ಪು ಹಿಡ್ದ ಹತ್ರ ಒಂದೇ ಸ್ಟವ್ ಅದೇ ಇಂಡಕ್ಷನ್ದ ಸೊ ಅಂಚದ್ದು ಒಂದೇ ಬೇಲೆ ಹಾಕಿಲ್ಲ ಹಣ ಗ್ಯಾಸ್ ಹಿಡ್ದು ಬೇಗ ಬೇಗ ಹಾಕೊಂಡು ನಮ್ಮ ಬೇಲೆ ನುಪ್ಪು ಅಂತ ಓರಿದುಂಡು ಒಂಚೂರು ಪಾಕ ನಾನೇನೋ ಅಂತಂದ ಬೈಯಾಗೆ ನುಪ್ಪು ಕಜಿಪ್ಪು ಅಂತ ದೀಪುಡು ಸೊ ಅವೇನು ಬೈಯಾಗ ಅಂಚನೆ ಮಧ್ಯಾಹ್ನಗ ರಡ್ಡು ಪೊರ್ತುಗು ಯೂಸ್ ಆಪುಂಡು ಅಂಚ ನಮ್ಮ ಅಡಿಗೆ ಬೈಯ ಬಂಡ ರಾತ್ರಿ ಎಲ್ಲ ಮಧ್ಯಾಹ್ನ ಎಲ್ಲ ಕಾರಣ ಅಂತೂ ತಿನ್ನಿ ಬಂತೆ ಐಕ್ಯಾನು ನುಪ್ಪು ವರನೆ ಬಂತು ನುಪ್ಪುಲ ಕಜಿಪ್ಲ ಒಂದೇ ಟೈಮ್ ಬಂತು ದೇವರಿಗೆ ಒಂಚೂರು ಎನ್ನ ಬೇನೆಗೆ ಕೇನಿನ್ ತೋಜೋಡು ಫೈನಲಿ ಒಂಚೂರು ಅವಳ ಜಾಸ್ತಿ ಪನಿ ಬರ್ಸ ಬರೋದುಂಡು ಚೂರು ಕೂಲ ಒಂದುಂಡು ಇತ್ತೆ ಕಜಿಪು ಆಲ್ಮೋಸ್ಟ್ ರೆಡಿ ಆಂಡ್ ಇತ್ತ ಇಂಕೊಂದು ಸ್ಪೆಷಲ್ ತಿಂಡಿ ಗೊತ್ತೊಂದು ಬೈದಿದೆ ನಾನು ಪಂಡ ಪಪ್ಸ್ ಅನ್ನದಿಂದ ಅಂತೆ ಯಾರು ಟೇಸ್ಟ್ ಮಾಡ್ಪಗ ಪಪ್ಸದೊಟ್ಟಿಗೆ ದಾದಂಡು ಗೊತ್ತುಂಡೆ ಪಪ್ಸದೊಟ್ಟಿಗೆ ಟೊಮೆಟೊ ಕೆಚಪ್ ಉಂಡು ಬೈಯಾನಗ ದಾದ ಕೊಡುವ ಕನಸನ ಮಾತ್ರ ಲಾಯಕ್ ಹಾಕಿ ತಿಂದ್ರೆ ಬೈಕ್ ದೀತಿ ವೆಯ್ಟ್ ಓಕೆ ದ ಬೈಕ್ ದೀನಿ ಅಂತ ತಿನ್ಕ ಎಗ್ ಪಾಪ್ಸ್ ಕನದಿರ ಎಗ್ ಪಾಪ್ಸ್ ಸ್ಮೂತ್ ಉಂಡು ಬೆಚ್ಚ ಉಂಡು ಲಾಯ್ಕು ಇದನ್ನ ಹೊರಕನದಿತ್ತೇರು ಪಪ್ಸ್ ಐದು ಒಂದು ಎಂಕ ಮಸ್ತ್ ಇಷ್ಟ ಇದನ್ನೇನು ಗೊತ್ತಿಲ್ಲ ಸಮೋಸ ಮತ್ತು ಬರ್ತೀನಿ ಎಂಕ ಇಷ್ಟೇ ಇದ್ದಿದ್ದ ಬಸ್ ಪಪ್ಸ್ ಲಾಯ್ಕ ಅಪರೂಪಾಗಿ ಲಾಯ್ಕ ದಿನೋಲ ಐಡಪ್ಸ್ ತಿನ್ನೋದಪ್ಪ ನೆಕ್ಸ್ಟ್ ನಾನೊಂಜಿ ಬ್ಲಾಗ್ದೊಟ್ಟಿಗೆ ಎಲ್ಲ ಅನ್ನಿಕ್ಲಿತ್ವೆ ಅದ ಮುಟ್ಟ ಎನ್ನ ಚಾನಲ್ ತೂ ಒಂದಿಪ್ಲೆ ಸಪೋರ್ಟ್ ಮಂತೊಂದು ಪ್ಲೇ ಏರು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂದಿ ಸರ ಬೇಗ ಬೇಗ ಹೋಗಿ ಸಬ್ಸ್ಕ್ರೈಬ್ ಮಾಡ್ತೆ ಇನ್ ಚಾನಲ್ ಸಪೋರ್ಟ್ ಮಾಡ್ತೀನಿ ಓಕೆ ಟೇಕ್ ಕೇರ್ ಬಾಯ್